ಎಂಕಲ ಬಾಲೆ ಬಾಯ ಮಲ್ತು ಕುಲ್ಜಿನ್ ಎಂಚಂಡು ಸೂಪರ್ ಉಪ್ಪ ಸೂಪರ್ಗೆ ಪಾಸ್ ಅಂಚಂಡ ಮಸ್ತ್ ಲಾಯ್ಕಾನು. ಆಹಾ ಕೇಳಿದ್ದು ಸುಳ್ಳಾಗಬಹುದು, ನೋಡಿದ್ದು ಸುಳ್ಳಾಗಬಹುದು. ನಾನು ತಿಂತೀನಿ ಕೌಟದಲ್ಲಿ ಸುಮಾರೆಲ್ಲ ಆಗಿದ್ದು ತಿಂದು ನೋಡಿದರೆ ನಿಜವೂ ತಿಳಿಯುವುದು. ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಎಂಚಲ್ಲಾರ ಪುರ ಇನ್ನು ಎಂಕಲೊಂಜಿ ಇನ್ಸ್ಟಂಟ್ ಕ್ರಿಸ್ಪಿ ಚಿಕನ್ ಮಿಕ್ಸ್ ಒಂದು ರೆಡಿ ಮಸಾಲ ಪತಂಬ ಇದ ಒಂದು ನೆಟ್ ಬರೀತೇರು ವರ್ಮ ನಿಮಿಷಡು ಕ್ರಿಸ್ಪಿ ಚಿಕನ್ ರೆಡಿ ಮಲ್ಪೊಲಿಗೆ ಇಲ್ಲಾಡೆ ಅಂಚ ಐತೆ ಗಂಟೆ ಎಡ್ಮಾರ್ಯಾಂಡ್ ರಾತ್ರಿ ಎಂಕಲ್ಲ ಮೇಡಮ್ ಬಂದಾಗ ಲೇಟ್ ಇನ್ನಿ ಡ್ಯೂಟಿ ಹಿಡ್ದು ಅಂಚ ಗಂಜಿ ಆತಂಡು ನನ್ನ ಕೈಪುದ ಲಾವಡತ್ತ ಅಂಚ ಅಂಗಡಿ ಒಂದು ತುಯ್ಯ ಅಂಚ ಪತಂಬ ಇದ ಕೋರಿ ಕೋಡೆ ಕಂದಿನ ಎತ್ತಂಡು ಅಂಚ ಅಂಚ ಇತ್ತೆ ತೂಕ ವರ್ಮ ನಿಮಿಷೋಡಿ ಎಂಚಿನ ಮಲ್ಪರೆ ಆಪುಂಡು ಗೊತ್ತಿಜಿ ನೆಕ್ ಬಾರಿ ಈಸಿ ಉಂಡು ಮೆಥಡ್ಲ ಮಲ್ಪುನ ಖಾಲಿ ರಡ್ಡ್ ತೆತ್ತಿಲ ಚಿಕನ್ ಇತ್ತಂಡ ನಮಕ್ KFC ಸ್ಟೈಲ್ದ ಚಿಕನ್ ಕ್ರಿಸ್ಪಿ ಚಿಕನ್ ರೆಡಿ ಆಪುಂಗೆ ತೂಕ ಎಂಚ ವರ್ಮ ನಿಮಿಷೋಡ ಆಪುಂಡ ಹೆಜ್ಜ ಅಂದು ತೂಕ ಟೇಸ್ಟ್ ಎಲ್ಲ ಗೊತ್ತಿಜಿ ಫಸ್ಟ್ ಟೈಮ್ ಎಂಕಲ್ ಟ್ರೈ ಮಲ್ತಂದಿಲ್ಲ ಒಂದು ಅಂಚ ತೂದು ಪನ್ಪ ಎಂಚಿನ ಅಂದ ಹಾನೆಸ್ಟ್ ರಿವ್ಯೂ ಎಂಕಲ್ ಅಂದ್ ಎಂಚಾಪುಂಡು ಗೊತ್ತುಜಿ ದಪನ ಐಟ್ ದಾಲ ಬರಿತಿಜಿ ದಾದ ಪಾಡುಡು ಅಂಚ ಪನ ದಾಲ ಉಪ್ಪೊಬ್ರು ದಾಲ ಪಾಡೊಂದಿಜ್ಜಿ ಅಂಚ ತೂವಡಿತೆ ಎಂಚ ಆಪುಂಡು ಬಂದಿತ್ತೆ ಪೂರ ನೆಟ್ಟೆ ಉಂಡಿಗೆ ಒಂದು 200 ಗ್ರಾಮ್ದ ಬಾಕ್ಸ್ 1 kg ಚಿಕನ್ಗೆ ಯೂಸ್ ಮಲ್ಪೊಲಿ ಎಂಕಲ್ ಒಂಜಿ 2-10 ಪೀಸ್ ಚಿಕನ್ ಯೂಸ್ ಮಲ್ತೊಂದಿಲ್ಲ ತೂಕ ಎಂಚ ಆಪುಂಡು ಒಂದು ಟೇಸ್ಟ್ ರೆಡಿ ಮಲ್ಪುಗ ಒಂದೇ ತುಲೆ ಏಕಲ್ಲ ಕ್ರಿಸ್ಪಿ ಚಿಕನ್ ಮಿಕ್ಸ್ ಕ್ರಸ್ಟ್ ಆ್ಯಂಡ್ ಕ್ರಮ್ ಕಂಪನಿದ ವರ್ಮ ನಿಮಿಷೋಡು ರೆಡಿ ಆಪುಂಗೆ ಕುಕ್ ಹೋಮ್ 9 minutes ತೂಕ ಎಂಚಿನಂದು ದಾಲ ಕಲರ್ ಪುರ ದಾಲ ಹೆಜ್ಜಿಗೆ ಪ್ರಿಸರ್ವೇಟಿವ್ಸ್ ದಾಲ ಹೆಜ್ಜಿ BS ಹೋಮ್ ಶೆಫ್ ತೂಕ ಎಂಚ ಮಲ್ಪನೊಂದು ನಾನು ಫಸ್ಟಿಗೆ ಎಣ್ಣೆ ಕಾಯಾರ ಬುದ್ಧಿ ಓಡು ತಾರೈದೆಣ್ಣೆ ಹಂಗಲ್ಲ ಪ್ಯೂರ್ ಶ್ರೀನಿಧಿ ಕೊಕೊನಟ್ ಆಯಿಲ್ ತೆಂಗಿನ ಎಣ್ಣೆ ಒಂದು ಕಾಯೊಂದು ಉಪ್ಪಾಡು ರಡ್ಡ್ ತೆತ್ತಿ ಕೊಡತ್ತದು ಪಾಡೋಡು ಚಿಕನ್ ಮುಂದೆ ರೆಡಿ ಉಂಡು ನಮ್ಮ ಏತ್ ಪಾಡು ರಡ್ಡ ಮೂಜಿ ತೆತ್ತಿ ಕಮ್ಮಿ ಅಂಡ ಅವೇನು ಫುಲ್ ಕಲರ್ ಆಗೋದು ಒಂದು ಫುಲ್ಲು ಕಲರ್ ಆಗೋಡು ಮತ್ತೆ ಕೋರಿನ ತೆತ್ತಿಡು ಮುರ್ಕವನು ಮುರ್ಕಾದ ಐಟ್ ಮುರ್ಕ ಕ್ರಿಸ್ಪಿ ಚಿಕನ್ ಒಂದಿಟ್ಟು ಮಿಕ್ಸ್ ಮಾಡ್ಕೊಂಡು ಎಣ್ಣೆ ಕಾಯಿ ಅಂದುಂಡು ಎಣ್ಣೆ ಕಾಯಿ ಎಡಾದ ಮುಟ್ಟ ಎಟ್ಟು ರೆಡಿ ಮಾಡ್ತದೆ ಈಗ ಎಣ್ಣೆ ಕಾಯಿನೇಕೆ ಬರತೆ ರೈಟ್ ತೆತ್ತಿಗ್ಲ ನೀರು ಪಾಡರೆ ಬಲ್ಲಿಗೆ ಮಸಾಲಾಗ್ಲ ನೀರು ಪಾಡ್ರೆ ಬಲ್ಲಿಗೆ ಮಸಾಲ ಪಾಡ್ದು ರೆಡಿ ಆಂಡ್ ಎಣ್ಣೆಲ್ಲ ಕಾಯಿಂಡು ನನ್ನ ಬುಡ್ಕ ಇನ್ನೆರಡು ಬುಡ್ಕ ಕ್ರಿಸ್ಪಿ ಚಿಕನ್ ಕಾಯೊಂದುಂಡು ಒಂದು ಟೇಸ್ಟ್ ಎಡ್ಡೆಂಡ ಒಂದೇನೆ ಮಲ್ಪೊಲಿ ಆಯ್ತಾ ನಮ್ಮ ಕೆಂದಲ್ಲ ವರ್ಮ ನಿಮಿಷೋಡು ಕೈಪು ರೆಡಿ ಗಂಜಿಲ ಕಬಾಬ್ಲು ಕ್ರಿಸ್ಪಿ ಚಿಕನ್ ತೂಕ ಟೇಸ್ಟ್ ಎಂಚ ಒಂದು ಗೊತ್ತಿದ್ರು ನಾನು ಎಡ್ಡೆ ಒಂಚದೇ ಅಂಗಡಿ ಮಾರು ಮಾತ ಎಡ್ಡೆ ಚೀಡು ಮಾರುವೇರು ಅಲ್ಲ ಕೆಲವರಿಗೆ ಇಷ್ಟ ಆಪನ್ ಕೆಲವರಿಗೆ ಆಪುಚತ ತೂಕ ಒಂದೇ ಟೈಂಕಲ್ ಕರೆಕ್ಟ್ ಬಂತ ಎಡ್ಡೆ ಉಂಡುಡಲ ಎಡ್ಡೆ ಮಾತ್ರ ಲಾಯ್ಕದ ಅರ್ಜೆಂಟ್ಗೆ ಮಸ್ತ್ ಲಾಯ್ಕ್ ಬೇಗನೆ ಬೇಗ ಆಪುಂಡು ಹೋದ ತೂಕ ಅಂತೆ ಕಾಯಿ ಬಕ್ಕ ನನ್ನ ಟೇಸ್ಟ್ ತೂಕ ಕಾಯಿ ಒಂದೊಂದು ಕ್ರಿಸ್ಪಿ ಚಿಕನ್ ಒಣಗಾಯಿನಿ ಬೈದೆ ಕ್ರಿಸ್ಪಿ ಅದು ಇದು ಕಾಯಿ ಗೊತ್ತಾಕೊಂಡು ಟೇಸ್ಟ್ ಕೂಡ ಗೊತ್ತಾವೆ ಎಂಚ ಉಂಡು ಬಂದು ಕ್ರಿಸ್ಪಿ ಚಿಕನ್ ರೆಡಿ
ತೂವಲಿ ಲಾಯ್ ತೋಜೊಂದುಂಡು ತೂವರೆಗ್ ಮಸ್ತ್ ಲಾಯ್ ಕ್ರಿಸ್ಪಿ ಚಿಕನ್ KFC ಸ್ಟೈಲ್ ತೋಜೊಂದುಂಡು ಇಂತ ಹೆಂಚ ಆಪುಂಡು ತೂಕ ಇದು ಪನ್ನೋಡು ಹೆಂಚ ಆತಂಡೆ ಬಂದು ಅವಳು ಪದ್ಯ ಉಂಟದ ಏನು ಪದ್ಯ ಕೇಳಿದ್ದು ಸುಳ್ಳಾಗಬಹುದು ನೋಡಿದ್ದು ಸುಳ್ಳಾಗಬಹುದು ಒಂದು ತಿಂತೀನಿ ಕೌದದ ಲಿಂಕ್ ಬರ್ತಾ ಸುಮಾರೆಲ್ಲ ಆಗಿದ್ದು ತಿಂದು ನೋಡಿದರೆ ನಿಜವೂ ತಿಳಿಯುವುದು ಬಕ ತೂನಾಗ ಪೂರಲ್ಲ ಹೊಲ ಇತ್ತು ತೊಳಿತಾನೆ ನಿಜವಾಗಿ ಓಕೆನು ರೆಡಿ ಸವಿಯಲು ಸಿದ್ಧ ಸಿದ್ಧ ತುಲೆ ಹೆಂಚೊಂಡು ಆಸೆ ಪಾಡೋಡ್ಚಿರ್ಲ ತಿಂದು ಫಸ್ಟ್ ಚಪ್ಪೆ ವಾಡ್ಸು ಬೆಚ್ಚೊಂಡು ಮಸ್ತ್ ಇತ್ತೆಗೆ ತಿನ್ನಾತ ಕ್ರಿಸ್ಪಿ ಚಿಕನ್ ರೆಡಿ ದಾದೆ ತಿನ್ಕ ತಿನ್ಕ ಎಂಗಲ ಮಾಸ್ಟರ್ ಶೆಫ್ ಬೈದೇರು ಟೇಸ್ಟ್ ಟೇಸ್ಟ್ ಬರೆ ಹೆಂಚೊಂಡು ದಾದೆ ಮಂಚ ಪಂಡ ಸೂಪರ ಮೂಲ್ ಪನ್ನೆ ಮೂಲು ಅಲ್ಲೇ ಮೂಲ್ ಪನ್ನೋಡ್ಗೆ ಸೂಪರ್ ಉಂಡು ಓ ಸೂಪರ್ ಆತಂಡೆ ಮಸ್ತ್ ಸೂಪರ್ ಉಂಡು ಮಸ್ತ್ ಸೂಪರ್ ಆತಂಡೆ ಏತು ಮಸ್ತ್ ಅತ್ತೆ ಲಾಯ್ಕಾತ ಮಸ್ತ್ ಲಾಯ್ಕು ಅಂದ KFC ಚಿಕನ್ ತಿನ್ಲೆಕ್ಕ ತಿನ್ಗೆ ಟ್ರೈ ಮಲ್ಪಲ್ಲಿ ದಾದೆ ಟ್ರೈ ಮಲ್ಪೊಲಿ ಮಾತಿರಲ್ಲ ಹೊರ ಇಲ್ಲಾಡು ಹೊರ ಹತ್ತಿರ ಬಹಳ ಬಹಳ ಟ್ರೈ ಮಲ್ಪೊಲಿ ಬೆಚ್ಚ ಉಂಡು ಚೂರು ಎಂಕಲ ಬಾಲೆ ಬಾಯ ಮಲ್ತು ಕುಲ್ಜಿನ್ ಎಂಚಂಡು ಸೂಪರೇ ಉಪ್ಪ ಸೂಪರ್ಗೆ ಪಾಸ್ ಅಂಚಂಡ ಮಸ್ತ್ ಲಾಯ್ಕು ಅಂದ ಮಸ್ತ್ ಲಾಯ್ಕಂದ ಮಸ್ತ್ ಲಾಯ್ಕು ಯಾನ್ನ ತೂಪ ಅಂಚಂಡ ಟೇಸ್ಟ್ ಮಸ್ತ್ ಲಾಯ್ಕು KFC ಚಿಕನ್ ತಿನ್ಲೆಕ್ಕ ಅವನು ಹಾಯ್ಕೊರು ఇంకలా బాలే బోర్డు డబ్బులు పును ఏం చేద్దాను మస్తు లాగా ఉండదా KFC చికెన్ లెక్కనే సూపర్ వండుతచ్చు ಬಾರಿ ಲಾಯ್ಕೊಂಡು ಟೇಸ್ಟ್ ನಿಜ ಮಸ್ತ್ ಲಾಯ್ಕೊಂಡು ಮಾತಿರ್ಲ ಟ್ರೈ ಮಾಡ್ಲಿ ಟ್ರೈ ಮಲ್ಪೊಲಿ ಒಂದು ಅರ್ಜೆಂಟ್ಗೆ ನಮಗೆ ನಾನು KFC ಪೋಡುಂದಿ ನನ್ನ ಬೋರ್ಡ್ ಇಲ್ಲ ದೇನಿಕಂತ ಸೇಮ್ KFC ದನೇ ಟೇಸ್ಟ್ ಉಂಟು ಎಡ್ಡೆ ಟೇಸ್ಟ್ ಉಂಟು ಯಾ ನಿಜ ಪನೋಡಂಡ ಹಿಂದಿತ್ತೆ ಆಯ್ತು ಉಪ್ಪು ಪುರ ದಾಲ ನಮ್ಮ ಬಾಡರ ಹೆಜ್ಜೆ ಎಂಚ ಟೇಸ್ಟ್ ಬರುವ ಹೆಜ್ಜನ್ ಅಂಡ ಮಸ್ತ್ ಲಾಯ್ಕನ್ ಹಾ ಶೋಕಂದ ಮಸ್ತ್ ಬಾರಿ ಲಾಯ್ಕೊಂಡು ಟೇಸ್ಟ್ ತಚ್ಚು ಬೊಚ್ಚಿಗೆ ತಚ್ಚು ಬೊಚ್ಚೆ ಹಾನೆಸ್ಟ್ ರೀ ಬಿ ಮಸ್ತ್ ಲಾಯ್ಕೊಂಡು ಪಾಸ್ ಏರ್ಲ ಟ್ರೈ ಮಲ್ಪೊಲಿ ಒಂದು ಇದು ಬೊಚ್ಚೆ ಬೊಚ್ಚಿ ಬಂಡರು ಟೇಸ್ಟ್ ಮಾತ್ರ ಮಸ್ತ್ ಲಾಯ್ಕೊಂಡು ಸೂಪರ್ ಉಂಡು ಟೇಸ್ಟ್ ಒಂದು ಟ್ರೈ ಮಲ್ಪೊಲಿ ಏರೆಲ್ಲ ಟ್ರೈ ಮಲ್ಪೊಲಿ ಆಯ್ತಾ ಎರೆಲ್ಲ ಟ್ರೈ ಮಾಡ್ಕೊಳ್ಳಿ ಟೇಸ್ಟ್ ಲಾಯ್ಕೊಂಡು ಎಂಕಲೆ ನಾನು ಒಂಜಿ ಮಲೆಗ ಅಂಡು ನಾನು ಅದೆಲ್ಲ ಒಂದೇನ ಅಂದು ನಾನು ಲೇಟ್ ಅಂಡ ಕೊಪ್ಪೆ ಡಯಟ್ ಓಲಲ್ಲ ಮಾತ್ರ ಭಾರಿ ಡಯಟ್ ಅನ್ನೋದು ಡಯಟೆಡ್ ಸರಿ ಅಂಚಂಡ ಇನ್ನಿತವೆ ಶಾರ್ಟ್ ವಿಡಿಯೋ ಇಡೆಗೆ ಎಂಡ್ ಮಲ್ಪ ಟೇಸ್ಟ್ಲೆಲ್ಲ ಆಗಿತ್ತಂದು ಬೇಗಲ್ಲ ವರ್ಮ ನಿಮಿಷ ರೆಡಿ ಮಲ್ಪೊಲಿ ನಿಜ ಅದಲ್ಲ ಅದ ಮಲ್ಪಲಿ ಮಲ್ಪೊಲಿ ಇಂಗ್ರೀಡಿಯೆಂಟ್ಲ ತೆತ್ತಿ ಕೋರಿ ಒಂದು ಮಸಾಲ ಮಸಾಲೆ ಎತ್ತನ್ನ ಅಂಡು ರಪ್ಪ ರೆಡಿ ಹಾಕೊಂಡು ಅಂಚ ಇನ್ನಿತ ವಿಡಿಯೋ ಇಡೆಗೆ ಎಂಡ್ ಮಲ್ಪ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚೆನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿತ್ತು ಜಾಡ ಮಾತಿರ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಅದ ಮುಟ್ಟ ಬಾಯ್ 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 ಬಾಯ್